ನಿತ್ತ ಬ್ಲಾಗ್ಡ್ ದೂರ ಪೋಪ್ನು ಟೆಸ್ಟ್ ಉಂಡಿನಿ ಪದವುಡು ಮತ್ತು ಪದವುಡು ಅಂಚ ಮಾದೇರು ಕಷಾಯ ಕೇಪುಳ ಗೊತ್ತಿಪ್ಪ ಮಾದರಿಲ್ಲ ಕೇಪುಳ ಪೂತ ಅಂತ ಬೇರ್ಲ ಯಾ ಕುಂಟಾಲ್ ಪರಂದತ್ ಕೇಪುಲದ ನೆಟೆ ಎತ್ಲ ಉಂಡು ನಾನುಂಜಿ ಕೆತ್ತೆ ಭುಜಂಗದ ಪರ್ರೆ ಉಂಡು ಸೊ ತಿರ್ತು ಪರಂಡ ಇನ್ನು ತೋಚವೆ ಮಾತಾರಿಗ್ಲ ನಮಸ್ಕಾರ ಯಾನು ಅಶ್ಹುತೋಶ್ ಶೆಟ್ಟಿ ಸೊ ಇನ್ನಿತ್ತ ಬ್ಲಾಗ್ಡ್ ದೂರ ಪೋಪ್ನು ಟೆಸ್ಟ್ ಉಂಡಿನಿ ಪದವುಡು ಮತ್ತು ಪದವುಡು ಅಂಚ ಅಂಚ ಬಿದಡ್ನಿ ಮಧ್ಯಾಹ್ನ ಟೋಕನ್ ಅವಳು ಅಂಚ ಆಯ್ತು ಬಿದಡ್ನಿ ಸೊ ಗಾಯ್ಸ್ ಇಂಕಲು ಎಲ್ಲಡೆ ಬತ್ತ ಹಾಸ್ಪಿಟಲ್ ಪೋದು ಒಂದು ಟೋಕನ್ ಎಂಕಲ್ ಟೋಕನ್ ತೆತ್ತೊಂದು ಕಂತಿತ್ತ ಬೊಕ್ಕ ಪೋನಾಗ ಎಂಕಲ್ನ ಟೋಕನ್ದು ಆದಿತ್ತಂಡು ಅಂಚ ಲೇಟ್ ಆಂಡುಂತೆ ಡಾಕ್ಟರ್ನ ಪಾತೆರ್ದು ಬತ್ತ ಕೂಡ ಹಾಸ್ಪಿಟಲ್ ಕಡಪು ಬೇರೆ ಅಂಚ ಕುಡೋರ ಪಾರಂಡು ಅಡಿಗ್ಲ ಬೇತೆ ಹಾಸ್ಪಿಟಲ್ ಪಾರಂಡು ಸ್ಕ್ಯಾನಿಂಗ್ ಅಂಚ ಟೆಸ್ಟ್ ಆದು ಎಂಕುಲು ಒಂಚೂರು ಬೇಕರಿಗೆ ಪೋದು ಅಲ್ತು ಸೀದಾ ಬತ್ತನ ಇಲ್ಲಡೆ ಒಂದು ವಿಷಯದಾದ ಪಂಡ ಏನ ಡೆಲಿವರಿ ಆಯ್ನಲ್ಲ ಎನ್ನ ಡೆಲಿವರಿ ಮಂತ್ನಲ್ಲ ಡಾಕ್ಟರ್ ಆರೆ ಪಂಡ ಅಮ್ಮ ಪ್ರೆಗ್ನೆಂಟ್ ಇಪ್ಪನಾಗ ಡೆಲಿವರಿ ಮಂದನ ಆರೆಂಚ್ ಸೊ ಇತ್ತ ಎನ್ನ ಡೆಲಿವರಿ ಮಂತ್ನ ಡಾಕ್ಟರ್ಲಾರೆ ಅಂಚ ಬತ್ತದ ಇತ್ತ ಒಂಜಿ ಮುಕ್ಕಾಲಾತನ ನಾವು ಮನಸ್ಸು ಮಂತದು ಬರ್ಸ ಬತ್ತನ ಮಾದೇರು ಕಷಾಯ ಇತ್ತ ಪೂರ ಹೆಂಗೆ ಕುಂಟಾಲ್ ಪಾರ್ದಲ್ಲ ಸೊ ಗಾಯ್ಸ್ ಇತ್ತ ಪ್ರೆಗ್ನೆನ್ಸಿ ಟೈಮಡು ಕಷಾಯ ಮಾತ ಪರೋನಿಪ್ಪಡು ಹಾಕೊಂಡು ಸೊ ಈ ಬೇರೆ ಬೇನೆ ಸೊ ಅಂಚ ಇನಿ ಒಂಜಿ ಕಷಾಯ ದೀಪೇರು ಒಂದು ಕೇಪುಳ ಗೊತ್ತಿಪ್ಪ ಮಾದರಿಲ್ಲ ಕೇಪುಳ ಪೂತ ಅಂತ ಬೇರ್ಲ ಬೊಕ್ಕ ಮಾದೇರ್ದ ಬೇರ್ಲ ಐನು ಗುದ್ದುದು ಕಷಾಯ ಮಂತ ಪರ್ರೆ ಬೊಕ್ಕ ಕಡೀರ ಬೇರು ಪ್ಲಸ್ ಕುಂಟಲ್ ಪರ್ಂದದ ಬೇರು ಅವೆತ್ತ ಒಂಜಿ ಕಷಾಯ ಜೀರಿಗೆ ಪೂರ ಪಾರ್ದು ಗುದ್ದುದು ಕಷಾಯ ಬಂದ ಪಾಯರೆಗೆ ಬಾಲೆದ ಅಂಚ ಮಸ್ತ್ ಕಷಾಯ ಉಂಡಾಯ್ ಬೊಕ್ಕ ಲಾವ ಏನು ಬೊಕ್ಕ ಲಾವ್ದಕ್ಕೆತ್ತದ ಕಷಾಯ ಪೊಜೆಂಕದು ಲಾವ್ದಕ್ಕೆತ್ತೆ ಪೊಜೆಂಕದ ಪಾರ್ಪುನು ಅವೆಲ್ಲ ಬಂದ ಪಾಯರೆ ಅವು ತಿಕ್ಕಿ ಬೊಕ್ಕ ಒಂಜಿ ವೀಡಿಯೋ ಮನ್ಪುವೆನು ಎಂಚ ಉಂಡು ಲಾವ್ದ ಕೆತ್ತ ಅವೇ ನೋಲಿ ಪರ್ರೆ ಸೊ ನೀನು ಗುದ್ದುದು ಕಷಾಯವನ್ನು ಕುಡಿಯಬೇಕು ಕನ್ನಡ ಮಂದೋಲಿ ಕೆಲವರಿಗೆ ಅತ್ತಾಪಜಿ ತುಳುಟು ಗಾಯಿಸ್ತಲೆ ಕುಂಟಾಲ್ ಪಾರಂದ ಎತ್ತಲ ಯಾ ಕುಂಟಾಲ್ ಪಾರಂದ ಅದು ಕೇಪುಲದ ನೆಟೆ ಎತ್ಲ ಉಂಡು ಪರ್ಸ ತೋಜಿತು ಕುಂಟಾಲ್ ಗೊತ್ತಿಜ್ಜಿಂಡ ಬೇರೆ ಗೊತ್ತಿಪ್ಪುಜಿ ಕಾಟು ಕುಂಟಲ್ ಪರಂದು ಒಂದು ಎಂದತ್ತು ಅಂಡ ಇಂಚೆಪ್ಪು ಪೂಪುರ ಕೇಪುಳ ಕುಂಟಾಲ್ ಪರಂದೆ ಬರ್ಪು ಮಾರೆ
ಅಂಚ ಅಂದು ವೀಡಿಯೋ ದಾಯ ಪಂಡ ಕೆಲವರಿಗೆ ಗೊತ್ತಿಪ್ಪುಜಿ ಇಂಚಿನ ಕಷಾಯ ಪೂರ ಉಂಡೊಂದು ಕೆಲವು ಪರ್ದಿಪ್ಪುಜೇರು ಅಂಚ ಒಂದು ಕಷಾಯ ಪೂರ ಬೇನೆ ಸೊಂಟ ಪೇನೆ ಪೂರ ಕಷಾಯ ದಿದ್ದು ಕೊರ್ಪೇರು ಅಂಚ ಒಂಚು ವೀಡಿಯೋ ಮಂತಿನ್ರ ಅಪ್ಪ ನೆಟ್ ಬೇರೆ ಉಂಡ ಇಜ್ಜ ಗೊತ್ತುಜ್ಜಿ ಉದ್ದದ ಅಂಚ ನಾನೊಂಜಿ ಕೆತ್ತೆ ಭುಜಂಗದ ಪರ್ರೆ ಉಂಡು ಸೊ ತಿರ್ತು ಪರಂಡ ಏನು ತೋಚವೆ ಶಿನ ಕೆತ್ತೆ ಕನ್ನತ್ತೆರ್ನ ಕೆತ್ತೆ ತೋಚದ ಒಂದು ವಿಡಿಯೋ ಅನ್ಪೆ ಎಂಚೆಪ್ಪುಂಡು ಕೆತ್ತೆ ಇಂಚ ಪರ್ರೆ ಅಂತ ಏನು ಸೊ ಈತ ವೀಡಿಯೋ ಹಿಡಿತೆ ಇಂಕ ಹಾಸ್ಪಿಟಲ್ ಪೋದು ವೀಡಿಯೋ ಮಂದು ಜನ ಅವೇ ಟೋಕನ್ ಹಡೆಪೋನಾಗ ಟೋಕನ್ ಆದಿತ್ತದು ಅಯ್ಯ ಬೊಕ್ಕ ಒಂಚೂರು ಲೇಟ್ ಆಂಡ್ ಬೊಕ್ಕ ಸೀದಾ ಬತ್ತನೇನೆ ಅದಲ್ಲ ಅಲ್ಪ ವೀಡಿಯೋ ಬಂದಿಜಿ ಪೂರ ಡೀಟೇಲ್ಸ್ ಅದೇನು ಒಂಜು ವೀಡಿಯೋಡೆ ಪನ್ಪೇನು ಪೂರ ಹಾಸ್ಪಿಟಲ್ ಪೋತೆ ಇನ್ನು ಪುರಾತನ ಚಾ ಇಂಥ ವೀಡಿಯೋ ಹಿಡಿತೆ ಮಾನಿಷ್ದ ವೀಡಿಯೋ ತಿಕ್ಕಗ